ತೊಟ್ಟಿಲ್ ಗುಲ್ಲರ ಬಲ್ತ ಒಂದಲ್ಲ ತೊಟ್ಟಿಲ್ ಮಿತ್ತುಡುಂಡು ತೊಟ್ಟಿಲ್ ಓ ಟಾಪುಡು ಮಾತಾಡ್ತಲ್ಲ ಟಾಪುಡು ತೊಟ್ಟಿಲ್ ಉಪ್ಪಣಿ ವೈ ಕ್ಲೋಸಾ ಓ ಮೈ ಗಾಡ್ ಕ್ಲೋಸ್ ಆಂಡ್ಗೆ ವೆರಿ ಬ್ಯಾಡ್ ಕ್ಲೋಸ್ ಆಯಾ ಎತ್ತರ ಮಣಿ ಆಯ್ತು ಹೆಚ್ಚಿ ಓಕೆ ಓಕೆ అదే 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 అట్లా మనం ఎక్కడ పోయినా ఓ మిస్ అండి ఇంట్లోకి అవి కొంచెం పోతున్నాయి ఇడీ విస్మయ తోజాదొలి ಅವಳು ಜನ ಉಂಡಿಗೆ ಮಾರ್ಲಂಬೆ ಅಂಚ ನನ್ನ 7 ಮಿನಿಟ್ಸ್ ಬಂದ ಆಪಣಿಗೆ എത്ര മണിയായി ചേച്ചി ಕುಡಾರ ಸೆಕೆಂಡ್ ಟೈಮ್ ಬತ್ತ ಡಬಲ್ ದಿಕ್ಕು ಯಾಲ್ನ ಚೈತ್ರ ಗಂಜಿ ಖುಷಿ ನನಗೆ ಏನಾಯ್ತು ಮಾತ್ರ ತಿರುಗಿದ ಅಂಚ ಆಯ್ತಾ ಫೈನಲ್ ಆದ ಎಂಕೆಲ್ಲ ಕೂಡ ಒಂದು ಕಪಲ್ ರೈಡ್ ಇಂದ ಓಪನ್ ಡೇಟ್ ಎಕಡೆ ಎಂಕಲ್ ಕ್ಲೋಸ್ ಡೇಟ್ పోయిని ఎక్కడ క్లోజ్ డేట్ పోతుంది ఇంత ఓపెన్ డేట్ అంత పోయారలే ಡಬಲ್ ಟೈಮ್ ಮುಗಿ ಒಂದು ಬತ್ತನಿಗೆ ಆಲ್ಮೋಸ್ಟ್ 5:30 ಗಂಟೆ ಅಂಡ್ ಟೈಮ್ ಎಂಕ್ಲೆ ಗೊತ್ತು ಜಾನ್ಲೈನ್ ಅಂದಾಜು ಬನ್ನಿ 5:30 ಗಂಟೆ ಒಂದು ಬರ್ತೇನೆ ಅಂಚ ಫೈನಲ್ ಎಂಕ್ಲಿತ ಪೋಂದಿಲ್ಲ ಈಗ ಅಂಚ ಫೈನಲ್ ರೈಡ್ ಕಪಲ್ ರೈಡ್ ಎಂಕಲ್ನ ಕುಣಿತ್ ಬಾವೆಲ್ಲ ಅವನ ಸಿಂಗಲ್ ರೈಡ್ ಫೈನಲ್ ಡೆಸ್ಟಿನೇಷನ್ ಆಂಡ ಮುಗಿತೀರ ಪಕ್ಕದಿಲ್ಲ ಓಕೆ ಫುಲ್ದೆ ಅದು ಚೀನಿ ಓಕೆ ಓಕೆ ಫೈನಲ್ ಆಡಿ ಜನ ಫೋನಿಲ್ಲ ಚೈತು ಮೂರು ಕೈ ಬಂತು ನೀರು ಅಂಟುಂಡ ಓ ಓ ಎಂಜಾಯ್ ಫೈನಲ್ ರೈಡ್ ಭಯಂಕರ ಹಾರಬಲ್ ಆದಿತ್ತೇನೆ ಓ ಫೈನಲ್ ರೈಡ್ ಅಂದಿ ಫುಲ್ ಉಲ್ಟಾ ಹಾಕಿ ಓ ಫೈನಲ್ ರೈಡ್ ನೀರು ಬೋಂಡ ಓ ಮೈ ಗಾಡ್ ನಾತ ಕ್ಲೋಸ್ ಅಂಡ್ ఇంకలే ఫైనల్ తిక్కని నానా విదాట్ ఫైనల్ చైత్రగా నీరు పడిపో అంత అలా బా అంచా ఫైనల్ ముగిండి టైమ్ అప్ అని 5:30 క్లోజ్ ఆన్ ఆల్మోస్ట్ డన్ ಕ್ಲೋಸ್ ಆತ ಪೂರ ಕ್ಲೋಸ್ಗೆ ಮುಲ್ಪದೆ ಎಂಕಲ್ನ ಆಲ್ಮೋಸ್ಟ್ ಗೇಮ್ಸ್ ಮಾತ ಗೊಬ್ಬದಾಂಡ್
ಅಂಚ ಎಂಚ ಜಾಲಿ ಎಂಜಾಯ್ ಜಾಯ್ ನನ್ನ ನನ್ನರ ಬೋರ್ಡ್ ನಾನೊಂದು ಸಲ ಬರೋಡಪ್ಪ ಎಂಕ್ಲು ನೆಕ್ಸ್ಟ್ ವಂಡರ್ಲಾ ಕೊಚ್ಚಿ ಹತ್ತು ನನ್ನ ಬ್ಯಾಂಗ್ಳೂರ್ ಅಂದ್ರೆ ತೂಕ ನಮ್ಮ ನೆಕ್ಸ್ಟ್ ಪ್ಲ್ಯಾನ್ ಪಾರ್ದು ಎಂಚ ಪೂರ ಆಪಣದು ಅಪ್ಪ ನಾನು ಮುಲ್ಪಡ್ದು ನಮ್ಮ ಪಿದಾಡ್ನು ನಮ್ಮ ಡ್ರೆಸ್ ಚೇಂಜ್ ಮಾಡ್ಕೊಡು ಫುಲ್ ಚಂಡಿ ಆತನು ಪಿದಾಡ್ಗ ಸೀದಾ ಓ ಇದು ಡ್ರೆಸ್ ಫುಲ್ ಕೊಂಜಿಕಿ ಮಾಡಂದು ದನೋಡ ಫುಲ್ ಜನ ಕೆಲವೊಂದು ಗೇಮ್ ಮಿಸ್ ಆನೆ ಎಂಕ್ಲೆ ಗೊಬ್ಬರ ಆಯ್ಜಿ ಟೈಮ್ ಚೂರು ಲೇಟ್ ಆಂಡು ಜಾಯಿಂಟ್ ವೀಲ್ ಎಂಕ್ಲೆಗೋಸ್ಕರ ಕಾತೊಂದುಂಡು ಬಟ್ ಎಂಕ್ಲೆಗೆ ಆಯ್ತು ಮಾಡ ಜಾತ್ರೆಡಲ್ಲಿ ಕೊಲ್ವ ಎಂಕ್ಲೆ ಅನ್ಬಿಡು ಪೂಜಾ ಅಂಚ ಅಪಗ ಇದೆ ಕ್ಲೋಸ್ ಮಾಡ್ತೊಂದಲ್ಲ ಆಲ್ಮೋಸ್ಟ್ ನನ್ನ ಇದೈಪೋದು ಇದಾಡ್ನು ಪೋಯ್ ಫೈನಲ್ ವ್ಯೂ ವಿಸ್ಮಯ ಓಕೆ ಎಂಕಲ್ನ ವಿಸ್ಮಯದ ಟೂರು ಇಡೆಗ್ ಎಂಡ ಒಂದು ಬರ್ತಂಡೆ ನಾನು ಎಂಕಲ್ ಇಲ್ಲಡೆ ಬಿದ್ದಾಡೊಂದಿಲ್ಲ ಮಾತೆಲ್ಲ ಎಂಚಾಂಡಿ ವಿಸ್ಮಯ ಟೂರ್ ಅಂಚ ನಿಖಿಲ ಜಾಲಿ ಮಲ್ಪೊಡು ನನ್ನ ವಿಸ್ಮಯ ಪಾರ್ಕ್ ನಮ್ಮ ಕಣ್ಣೂರು ಉಡುಪುನಂಚಿನ ವಿಸ್ಮಯ ಪ್ಲೇಸ್ಗೆ ಬಲೆ ಸ್ವಲ್ಪ ಎಂಜಾಯ್ ಮಲ್ಪಲೆ ಫೀಸ್ ಉಪ್ಪುನ ಒಂಜಿ 690 ಉಂಡು ಅಡ್ತು ಬತ್ತನ್ಲದಲ್ಲ ಬೇಜಾರಿಜಿ ಕಾಂಡೆ ಬೇಗ ಬಲೆ ಹೊರ್ತುಂಡು ನಿಕ್ಲಿಗೆ ಎಂಜಾಯ್ ಮಲ್ಪೆರ ಆಪುಂಡು ಗೊಬ್ಬರ ಆಪುಂಡು ನಮ್ಮ ಜಾತ್ರೆದವಲು 80 ರೂಪಾಯಿ 100 ರೂಪಾಯಿ ಮತ್ತು ಕೊರ್ದು ಗೊಬ್ಬುನ ಇಂದಟ್ಟು ಆಜಂತು ಸೊನ್ಪುಡು ಸಾಧಾರಣ ಪೂರ ಗೊಬ್ಬರ ಆಪುಂಡು ಭಯಂಕರ ಉಂಡು ಪೂರ ವೀಡಿಯೋ ತೂಲೆ ಎಂಡು ಮುಟ್ಟ ನಿಕ್ಲೆ ಗೊತ್ತಾಪುಂಡು ಎಂಚಿನ ಮೂಲು ಉಂಡು ಬಣ್ಣದು ಕೆಲವೊಂದು ಗೊಬ್ಬೆ ಎಲ್ಲೆಲ್ಲ ಗೊಬ್ಬೆ ಎಂಕ್ಲೆ ಗೊಬ್ಬರ ಆತಜಿ ಆಂಡಲ ಎಂಕಲ್ನ ಆಪಿನಾಥ ಎಂಕ್ಲಿನಿ ಗೇಮ್ಸ್ ಗೊಬ್ಬೆ ಅಂಚ ನಾನು ಸೀದಾ ಇಲ್ಲಡೆ ಬಿದ್ದಾಡ್ನು ಅಪಗ ನನ್ನ ಈ ಲಾಗ್ ನಾನು ಇಡೆಗೆ ಏನು ಮಂತಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿಕ್ಕ ಆದ್ರೂ ಟೇಕ್ ಕೇರ್ ಬಾಯ್ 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 ವಿಸ್ಮಯ ಅವಾಗ ವಿಸ್ಮಯದ ವೀಡಿಯೋನ ಮಾತೆಲ್ಲ ಎಂಜಾಯ್ ಮಾಡ್ತಾರೆ ಪಂದಿ ಎನ್ನುವೆ ನೆತ್ತ ಮಾತಾ ಎಪಿಸೋಡ್ಲ ನಮ್ಮ ಯೂಟ್ಯೂಬ್ ಚಾನಲ್ ಅವೈಲೇಬಲ್ ಉಂಡು bkcreation ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ತೊಂದುಪ್ಲೆ ಮಾತಾ ಎಪಿಸೋಡ್ನು ತೂಯಿನಂಚಿನ ಮಾತಾ ಎಂಕಲ್ನ ಆಡಿಯನ್ಸ್ ಸಬ್ಸ್ಕ್ರೈಬರ್ಸ್ ನಕ್ಲೆಗ್ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಇಂಚನೆ ಸಪೋರ್ಟ್ ಪಡ್ನಿಕಲ್ನ ಮಾತೇರ್ನಲ ಅಂಚನೆ ಇರಲ್ಲ ಕಣ್ಣೂರ್ಗೆ ಪೋಪುನಕ್ಲಿತ್ತಂದ ಖಂಡಿತವಾದಲು ಅವರ ಪೋಲೆ ಎಂಜಾಯ್ ಮಲ್ಪಲೆ ಮಸ್ತ್ ಜಾಲಿ ಮಲ್ಪೆರ ಆಪುಂಡು ನಂಗೆ ಕಲ್ಪ ಪೋಂಡುಂದಂಡ ಮತ್ತೆಲ್ಲ ಆಯ್ನಾತ್ ಬೇಗನೆ ಪೋಂಡೆ ಎಡ್ಡೆ ಕಾಂಡೆ ಇಡೇಗೆ ನಮ್ಮ ಕಣ್ಣೂರದ ಮಾತ ಎಪಿಸೋಡ್ಲ ಮುಗಿಂಡು ನೆಕ್ಸ್ಟ್ ನಮ್ಮ ಬೇತಲಾಗ್ ಪಾಡುವ ಅಪ್ಪಗ ನಿಕಲ ಮಾತೇರಲ್ಲ ಸಪೋರ್ಟ್ ಬೋರ್ಡು ನಮ್ಮ ಚಾನಲ್ಡ್ ವ್ಯೂಸ್ದ ಒಂಚೂರು ಕಮ್ಮಿ ಆತನು ಪಂಡ ಮಾತೆರ್ಲ ತೂವೊಂದು ಇಜ್ಜೇರು ನಮ್ಮ ತೂಪುನ ಕ್ಲಿಯರ್ಲ ಪಗಣ್ಣ ಆಯ್ನಾತ್ ಶೇರ್ ಮಲ್ಪಲೆ ಮಾತ ವಾಟ್ಸಪ್ ಸ್ಟೇಟಸ್ ಮಾತ ಪಾಡ್ಲೆ ನಿಕ್ಲ ಸಪೋರ್ಟ್ ಇತ್ತನ ಮಾತ್ರ ನನ್ನಲಾತ ವೀಡಿಯೋಸ್ ನಮಕ್ ಮಲ್ಪೋಲಿ ವ್ಯೂಸ್ ಬತ್ತನೆ ಎಂಕೈಲಿ ಒಂಜಿ ಖುಷಿ 5 ಜನ ತುಯ್ಯರತ್ತ ನಮ್ಮ ಬಂಗ ಬತ್ತಿನೇಗೆ ಬಂಡದೆ ಬಟ್ ಈ ವಿಡಿಯೋ ನಮ್ಮ ಖಾಲಿ 10-15 ಸಾವಿರ ಜನ ಮಾತ್ರ ತೂತೀನಿ ನಮಕ್ ಮಸ್ತ್ ಜನ ತೋಡು ಇಂಚಿನ ಮಸ್ತ್ ಬಂಗ ಮತ್ತದ ಪಾಡ್ನಾಗ ನಮಕ್ ವ್ಯೂ ಆಯ್ಜಿಂದ ನನ್ನ ಚೂರು ಬೇಜಾರಾಪುನ ಅಪಗ ಒಂಜಿ ಮಾತೆರ್ಲ ತೂವೋಡು ಪನ್ಪಿನ ಒಂಜಿ ಆಸೆ ಅದು ತೂಲೆ ಇಷ್ಟ ಆಪುನಿಕ್ಲೆ ಮಾತ್ರೆಗ್ಲೆ ಇಷ್ಟ ಆಪುಂದೇನು ಮಸ್ತ್ ಎಂಜಾಯ್ ಮಲ್ಪೋರೆ ನಿಕ್ಲು ಆ ವಿಡಿಯೋ ತೂಂಡ ಅಂಜನೆ ಅಲ್ಪ ಪೋಂಡ ಮಸ್ತ್ ಎಂಜಾಯ್ ಮಲ್ಪಲಿ ಮಸ್ತ್ ಗ್ರೂಪ್ ಆದ ಪೋಲೆ ಪೋಪುಂಡಲ ಫ್ಯಾಮಿಲಿ ಸಮೇತ ಪೋದು ಎಂಜಾಯ್ ಮಲ್ಪಲೆ ಒರಿ 2 ಜನ ಪೋಂಡ ಆತ ಎಂಜಾಯ್ ಆವೊಂದು ನಿಕ್ಲಿಗೆ ಮಾತೆರ್ಲ ಒಟ್ಟಿಗೆ ಪೋಂಡ ಒಂಜಿ ಖುಷಿ ಇಪ್ಪುಂಡು ಗೊಬ್ಬೆರ್ಲ ಒಂಜಿ ಕಂಪೆನಿ ಇಪ್ಪುಂಡು ನಂಗೆ ಕಲ್ಪ ಅಂಚನೆ ಅಲ್ಪದ ಅವೆ ಟಿಕೆಟ್ ಪ್ರೈಸ್ ಬರ್ತದೆ 690 ಎಂಕಲ್ ಪೋನಾಗಿತ್ತೀನಿ ಬೊಕ್ಕ ವೇರಿಯೇಷನ್ ಉಂಡಾಗುತ್ತಜಿ ಕೆಲವೊಂಜಿ ಸಮಯ ವೇರಿಯೇಷನ್ ಉಪ್ಪೆರ್ಲ ಯಾವು ಅಂಚನೆ ನಮ್ಮ ಫುಡ್ಡು ಅಲ್ಪ ಎಕ್ಸ್ಟ್ರಾ ಪೇ ಮಲ್ಪಡ ಅಲ್ಪನೆ ಹೋಟೆಲ್ ಉಂಡು ಇದೇಡ್ದಲ್ಲ ಫುಡ್ ಕೋನ ಪಿಲಕೇಜಿ ಅಲ್ಪದ ಹೋಟೆಲ್ಡೆ ನಮ್ಮ ಯೂಸ್ ಮಾಡ್ತದೆ ಫುಡ್ ಮಲ್ಪೊಲಿ ತೊಂದರ್ಜಿ ಸೆಲ್ಫ್ ಸರ್ವಿಸ್ ನಾವು ಪೇಮೆಂಟ್ ಮಾಡ್ತದೆ ನಮಗೆ ಇಂಚಿನ ಬೋರ್ಡ್ ಏನು ಪರ್ಚೇಸ್ ಮಾಡ್ತದೆ ಓನಸ್ ಮಲ್ಪೊಲಿ ಅಂಚನೆ ತೊಂದರೆ ಅಜ್ಜಿ ಗೊಬ್ಬೆರ್ಲ ನಮಕ್ ಅಲ್ಪ ಕ್ಲಿಯರ್ ಉಂಡು ಜಾಗೆ ಎತ್ತಲ ಉಂಡು ಅಲ್ಪ ನಮಕ್ ಜನ ಮಸ್ತ್ ಉಪ್ಪೇರು ಅವ್ರವ್ರ ವೀಕೆಂಡ್ ಟೈಮ್ ಉಡೊಂದು ಜನ ಜಾಸ್ತಿ ಉಪ್ಪೇರು ಬಟ್ ಅಂತ ವಾರದ ನಡುಟು ಪೋಯರ ನಾನು ಒಂಚೂರು ಜನ ಕಮ್ಮಿ ಉಪ್ಪೇರು ಅಲ್ಪ ಅವಾಗ ಅಲ್ಪ ಪೋಲೆ ಮಾತೆಲ್ಲ ಎಂಜಾಯ್ ಮಲ್ಪಲೆ ನಮ್ಮ ಕಣ್ಣೂರುಡು
ಉಪ್ಪುನ ಈ ವಿಸ್ಮಯ ಪಾರ್ಕ್ ಪನ್ಪಿನವು ಅಲ್ಪ ಪೋಲೆ ಪೋದು ಎಂಜಾಯ್ ಮಲ್ಪುಲೆಂದಕ್ಕೆ ಏನೊನ್ವೆ ಅಂಚನೆ ಈ ವಿಡಿಯೋಸ್ ತೂಯಿನಂಚಿನ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲ ಸಪೋರ್ಟ್ ಇಂಚನೆ ಉಪ್ಪಡು ಈ ವಿಡಿಯೋನು ಐಟೆಗ್ ಎಂಡ್ ಮಂತೊಂದುಲ್ಲ ಏನಂಜಿ ಥ್ಯಾಂಕ್ಸ್ ಪಂಡ್ರೆಗ್ ಬಾಡೋದು ನಾನು ಸಪ್ರೇಟ್ ವೀಡಿಯೋ ಮಾಡ್ತೀನಿ ವೀಡಿಯೋ ತೂಯಿನಂಚಿನ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಅವತ್ತಂದೆ ಈ ವಿಡಿಯೋಸ್ ತೂದು ನೆಟ್ಟೆ ಆ ನಂಬರ್ ಆ್ಯಕ್ಚುಲಿ ಪಂಡದಿತ್ತೆ ಒಂಜನಗ ಅವೇನು ಕಟ್ ಮನ್ಪೆರೆ ಇಂಕ ತರೆಟ್ಟೆ ಇಜ್ಜಾನೆ ಮೈಂಡ್ ಬಟ್ ಆ ನಂಬರ್ನ ಕ್ಯಾಚ್ ಮಲ್ತು ಮಸ್ತ್ ಜನ ಮೆಸೇಜ್ ಮಲ್ದಿರ ಅವು ಖುಷಿ ಇಂಕ್ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಜನ ಇನ್ಬಾಕ್ಸ್ ಮಲ್ತಿರು ಮೆಸೇಜ್ ಬೊಕ್ಕ ಕಾಲ್ ಮಲ್ತೇರು ಪಿದಾಯಿರುಡ್ದು ಮತ್ತು ಅಬುದಾಬಿಡ್ದು ಅಂಚನೆ ದುಬೈಡ್ದು ಮತ್ತು ಕಾಲ್ ಮಲ್ತೊಂದುಲ್ಲೇರು ಮಸ್ತ್ ಥ್ಯಾಂಕ್ಸ್ ಮಾತೆರೆಗ್ಲ ನಿಕ್ಲ ಸಪೋರ್ಟ್ ತೂ ನಾವು ಖುಷಿ ಆಪಣೆ ಎಂಕ್ಲೆಗ್ಲ ಆತು ದೂರ ದೂರಡು ಮತ್ತು ಕುಲ್ಲೊಂದು ವೀಡಿಯೋಸ್ ಮತ್ತು ತೂದು ನಿಕ್ಲನ ಬೇನೆಲ್ ನಂಬರ್ ತೊಂದುಲ್ಲರು ಒಂಜಿ ಎಂಜಾಯ್ಲ ಮಲ್ತೊಂದುಲ್ಲರು ಅವು ಎಂಕ್ಲೆ ಖುಷಿ ಆವೊಂದುಂಡು ಅಪಗ ನಿಕ್ಲ ಸಪೋರ್ಟ್ ಇಂಚನೆ ಉಪ್ಪಾಡೆ ನನ್ನಲ್ಲ ತೆರೆಡ್ಡೆ ವೀಡಿಯೋಸ್ ಪಾಡ್ರೆ ಟ್ರೈ ಮಲ್ತೊಂದುಪ್ಪ ನಿಕ್ಲನ ಸಪೋರ್ಟ್ ಮುಖ್ಯ ಮಾತ್ರೆಗ್ಲ ಥ್ಯಾಂಕ್ಸ್ ಪಂಡ್ರೆಗೋಸ್ಕರ ಒಂದೊಂದು ಸಪ್ರೇಟ್ ಏನು ವೀಡಿಯೋ ಮಾಡ್ತೀನಿ ಅಂಚ ಇಡೆಗ್ ನಮ್ಮ ವಿಸ್ಮಯದ ಎಪಿಸೋಡ್ಸ್ ಮಾತ ಮುಗಿನು ಮಾತ ಎಪಿಸೋಡ್ಲ ತೂಲೆ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ ಮಾತ ಎಪಿಸೋಡ್ದಲ್ಲ ಥ್ಯಾಂಕ್ ಯು ಸೋ ಮಚ್.